ಇಂಕ್ ಸತ್ಯ ಪನ್ನೋಡ ನಿಂಕು ಫಿಶ್ದು ಡೆಕ್ಕುದು ಅವನು ಕಜಿಪ್ ಮಲ್ಪ ನಿಂಗೆ ಸತ್ಯ ಗೊತ್ತು ಎಂತ ಮಲ್ತದೆ ಗೊತ್ತಿಜ್ಜಿ ನಿಂಗೆ ಗೊತ್ತಿತ್ತೇನಾತ ಮಲ್ತುಲೆ ಗಾಯ್ಸ್ ಎಂಚ ಮ್ಯಾಗ್ನೇಟ್ ಮಲ್ತದೆ ಶೋಕತ್ನ ಪೋಡಿಗೆ ಪಂಡ ಎಣ್ಣೆ ರಟ್ಟೋಣ ತಂಚದು ಪೋಡಿಗೆ ತಾನೇ ಮಲ್ತಿನ ಫ್ರೈ ಇತ್ತಿನ ಎಣ್ಣೆ ಪೂರ ರಟ್ಟದು ಏನಂತೀರಿಯ ಫ್ರೈ ಮಾಡ್ತೀನಿ ಎಣ್ಣೆ ಪೂರ ರಟ್ಟಾದಿನೊಂದು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನ್ನಿತ ವ್ಲಾಗ್ಡ್ ಯಾನ್ ಎಂಚ ಫಸ್ಟ್ ಟೈಮ್ ಫಿಶ್ ಫ್ರೈ ಆ್ಯಂಡ್ ಟ್ರೈ ಮಲ್ತೆ ಬಂದು ವ್ಲಾಗ್ ಮಲ್ತದೆ ಅವೆನ್ನಿಕ್ನೊಟ್ಟಿಗೆಲ್ಲ ಶೇರ್ ಮಲ್ಪ ಎನ್ನ ಜನ್ಮೋಡಿ ಯಾನ್ ಮಲ್ತಿನ ಫಸ್ಟ್ ದ ಫಿಶ್ ಫ್ರೈ ಟ್ರೈ ಮಲ್ತದೆ. ಸೊ ಎಂಚ ಬೈದನಂದು ನಿಕ್ಲ ತೂಲೆ ಇನ್ಕ್ಲಿಗೆ ಈ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ನಿಕ್ಲು ವೀಡಿಯೋಸ್ ತೂಪರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪುಜಾರ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಸ್ತ್ ಮಸ್ತ್ ವ್ಯೂಸ್ ಕೊರ್ಲೆ ಎಂಕಪಗ ಡೈಲಿ ವ್ಲಾಗ್ ಮಲ್ಪರೆಲ್ಲ ಖುಷಿ ಆಪುಂಡು. ಸೊ ಗೈಸ್, ಒಂದು ಲಾಸ್ಟ್ ವ್ಲಾಗ್ದ ಕಂಟಿನ್ಯೂಸ್ ವ್ಲಾಗ್ ಅಂಚದು ಲಾಸ್ಟ್ ವ್ಲಾಗ್ನ ತೂಲೆ ಐದು ಬೊಕ್ಕ ಈ ವ್ಲಾಗ್ನ ತೂಲೆ. ಸೊ ಅಪ್ಪಂಡ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಸೊ ಗೈಸ್, ಯಾನ್ ಒಂಜಿ 5:45 ಬತ್ತೆ ಇತ್ತೆ ಟೈಮ್ 6 ಗಂಟೆ ಅಂಡ್. ಸೊ ಎನ್ನ ಹಸ್ಬೆಂಡ್ ಮೀನು ಕನಲ್ದೇರು ಪಂಡನ ಒಂಜಿ ಅವೇನೊಂಜಿ ಎಂಕ್ ಕಲ್ಪೊಡು ಬಂದ ಇಂಕ್ ಸತ್ಯ ಪನ್ನೋಡ ನಿಂಕು ಫಿಶ್ದು ಡೆಕ್ಕುದು ಅವನು ಕಜಿಪ್ ಮಲ್ಪ ನಿಂಗೆ ಸತ್ಯ ಗೊತ್ತಜ್ಜಿ ದಯಪಂಡ ನಾನು ಪುಟ್ಟು ನೆಡ್ದು ಮದುವೆ ಅಪ್ಪ ನೆಡ್ದುಂಬು ಪಂಡ ಬ್ಯಾಚುಲರ್ ಅದಿಪ್ಪನ ಮುಟ್ಟಲ್ಲ ಎಂಕ್ಲು ಫಿಶ್ ತಿಂದು ಫಿಶ್ ನಾನ್ ವೆಜ್ ತಿಂದು ಅಭ್ಯಾಸನೇ ಇದ್ದಿ ಪಂಡ ಎಂಕ್ಲು ಎಲ್ಲಾಡ ಪೂರ ದೇವೇರ್ನ ಪೂರ ಪೂರ ಕೆಲವು ಇತ್ತು ಅವು ಪೂರ ಆತು. ಸೊ ಅಂಚದು ಮೀನು ಪೂರ ಇತ್ತೆ ತಿನ್ನೋದುಲ್ಲೆ. ಸೊ ಇನ್ನಿ ಫಸ್ಟ್ ಟೈಮ್ ಫಿಶ್ ಫ್ರೈ ಮಲ್ಪೊಂದುಲ್ಲೆ ಫ್ರೈ ಮಲ್ತೊಂದುಲ್ಲೆ ತೂಕ ಎಂಚ ಬರ್ಪುಣೊಂದು ಇನ್ನು ದಾದ ಪೂರ ದಾದಂತೀರ ಅಬತಾರ ಆಗ್ಬೋದು ತೂಕ. ಆ್ಯಂಡ್ ಫಸ್ಟ್ ಒಂದು ಡ್ರೆಸ್ ಚೇಂಜ್ ಮಲ್ಪ ನೈಟ್ ಡ್ರೆಸ್ ಪಾಡು ಓಕೆ ಚೇಂಜ್ ಮಲ್ಪ. ಸೊ ಡ್ರೆಸ್ ಚೇಂಜ್ ಮಲ್ತಿಲ್ಲ ನಾನು ಫಿಶನ್ನ ದೆಕ್ಕೆರೆ ಸ್ಟಾರ್ಟ್ ಮಲ್ತೆ ಬೊಕ್ಕ ಅವು ಜಾಸ್ತಿ ಪೊರ್ತು ದಿಯರೆ ಬರಲಿ ಅತ್ತ ಅವು ಸ್ಮೆಲ್ ಬರ್ಕೊಂಡು ಬೊಕ್ಕ ಅಂಚಾದು ಯಾಕಿತ್ತೆ ದೆಕ್ಕು ಒಂದುಲ್ಲೆ ಸರಿ ದೆಕ್ಕೆ ಒಂಜಿ ಐನು ಸತಿ ದೆಕ್ಕೆ ಯಾನು ಆಯ್ತಾ ಅವಳ ಇದ ಕಪ್ಪು ಕಪ್ಪು ಉಪ್ಪು ನಾವು ಪೂರ ಕ್ಲೀನ್ ಮಲ್ತಾನು ಫುಲ್ಲು ಕ್ಲೀನ್ ಮಲ್ತದು ದೆಕ್ಕದು ಬೊಕ್ಕ ಮ್ಯಾಗ್ನೇಟ್ ಮಲ್ಪರ ಬಾಡಿ. ಎಂಚ ಮಲ್ತದೆ ಗೊತ್ತಜ್ಜಿ ಹೆಂಗೆ ಗೊತ್ತಿತ್ತೇನಾತ ಮಲ್ತದೆ ಎಲ್ಲ ಬರೋಜೋಕಿನ ಫಸ್ಟ್ ಟೈಮ್ ಮಲ್ತೊಂದುಲ್ಲೆ ಯಾನು ಫಿಶ್ ಫ್ರೈ ಎನ್ನ ಜನ್ಮೋಡು ಫಸ್ಟ್ ಎನ್ನ ಫಿಶ್ ಫ್ರೈ ಟ್ರೈ ಮಲ್ತೊಂದುಲ್ಲೆ. ಸೊ ಇಂಚ ಕಟ್ಟು ಮಲ್ತದೆ ಏದು ಸರಿ ಆತನ ಹೆಂಗೆ ಗೊತ್ತುಜ್ಜಿ ಅಣ್ಣ ಕ್ಲೀನ್ ಎಡ್ಡೆ ಮಲ್ತಿದ್ದೆ ಫುಲ್ ಕ್ಲೀನ್ ಮಲ್ತದೆ. ಸೊ ಇತ್ತೆ ಮಸಾಲ ರೆಡಿ ಮಲ್ಪೊಡು ಮಸಾಲ ರೆಡಿ ಮಲ್ತದು ಮುನ್ನೇನು ಮ್ಯಾಗ್ನೇಟ್ ಮಲ್ಪರೆ ದೀವೋಡು. ಸೊ ಏನ ಫಸ್ಟ್ ಮಸಾಲ ರೆಡಿ ಮಲ್ಪನಾಗ ಇಂಕ ವೀಡಿಯೋ ಮಲ್ಪರೆ ಆಪುಜ ಗೊತ್ತುಜ್ಜಿ ದಯಪಂಡ ಇಂಕ ವೀಡಿಯೋ ಪತ್ತೊಂಡ್ರೆ ಜನ ಇದ್ದಿ. ಸೊ ಇಂಕ ಬೇಲೆ ಅಲ್ಪನ ವೀಡಿಯೋ ಮಲ್ಪನ ಗೊತ್ತಾಗ್ತದೆ ಏನೇ ಮಸಾಲ ಪೂರ ಪಾಡ್ದಾಯ್ ಬೊಕ್ಕ ಏನು ಬ್ಲಾಗ್ ಮಲ್ಪ ಬೊಕ್ಕ ಐಕ ದಾದ ಮ್ಯಾಗ್ನೇಟ್ ಮಲ್ಪರ ಮಸಾಲ ದಾದ ಪೂರ ರೆಡಿ ಮಲ್ತದೆ ಅವೆಲ್ಲ ಏನು ಪನ್ಪೆ. ಸೊ ಇತ್ತೆ 7 ಗಂಟೆ ಅಂಡ್ ಮ್ಯಾಗ್ನೆಟ್ಗೆ ಇತ್ತೆ 7 ಗಂಟೆ ಇದೆಯೇ ನಾನು 8 ಗಂಟೆ ಅನಾಗ ದಿಪ್ಪೊಡು ಎಂಚ ಮ್ಯಾಗ್ನೆಟ್ ಮಲ್ತದೆ ಅಂದು ತಚ್ಪ ತೂಲೆ ಗಾಯ್ಸ್ ಎಂಚ ಮ್ಯಾಗ್ನೇಟ್ ಮಲ್ತದೆ ಶೋಕತ್ನ ಎಂಚ ಮ್ಯಾಗ್ನೇಟ್ ಮಲ್ತದೆ. ಇತ್ತೆ ಸಾರು ಮಲ್ಪೊಡು ಸಾರು ಎಡ್ಡೆ ಹಾಕ್ಕೊಡು ಫಿಶ್ ಫ್ರೈಗೆ. ಸೊ ಸಾರು ಮಲ್ಪೊಡು ಬೊಕ್ಕ ಫ್ರೈ ಮಲ್ತ ಬೊಕ್ಕ ಫ್ರೈ ಮಲ್ಪನಾಗ ವೀಡಿಯೋ ಮಲ್ಪ ಚೂರು ಚಾರ್ಜ್ ಇತ್ತು ಮೊಬೈಲ್ ಚಾರ್ಜ್ ದೀಪ ಮತ್ತೆ 8:20 ಯಾನು ಬೊಕ್ಕಲ್ಲ ಜಾಸ್ತಿ ಪೊರ್ತು ದೀನಿದೆ ಅವನಿಗೆ ಫ್ರೈ ಏತು ಪೊರ್ತು ಮಲ್ಪೊಡು ಗೊತ್ತಜ್ಜಿ 7 ನಿಮಿಷ ಮಲ್ಪೊಡು. ನನ್ನ ಹಸ್ಬೆಂಡ್ ಬತ್ತಿ ಬೊಕ್ಕನೆ 6 ಫ್ರೈ ಮಲ್ಪೇರಿ ಯಾನು ಹೆಲ್ಪ್ ಮಲ್ಪ. ಸೊ ಟೇಸ್ಟ್ ತೂದು ಪನ್ಪೆ ಚಿತ್ತುಂಡು ಬೊಕ್ಕ ಪನ್ಪೆ ಎಂಕ ಪೋಡಿಗೆ ದಯಪಂಡ ಎಣ್ಣೆ ರಟ್ಟೋಣ ಅಂಚದು ಪೋಡಿಗೆ ಅಂಚದು ಹಸ್ಬೆಂಡ್ ಪನ್ಪೆ ಫ್ರೈ ಮಲ್ಪನೆ.
ನಾನು ಹೆಲ್ಪ್ ಮಾಡ್ತಾರೆ ಗೊತ್ತು ಏತು ಪುರ್ತದೆ ನೋಡೋದು ಗೊತ್ತಿದ್ಜಿ ಸೊ ಅಂಚಾದು ಡೆಪೆಂಡ್ ಅವ್ರು ನಾನ್ ವೆಜ್ ಆತ ಚೂಚು ಅಂಚಿ ಇಂಚೆ ಅಂಡ ಬಂಜಿ ಹಾಲು ಹಾಕು ಲೈಕ್ ಫಸ್ಟ್ ಟ್ರೈ ಮಾಡ್ತದಲ್ಲ ದೇವೆಲ್ಲ ಮಿತ್ತು ಬಾರ ಪಾಡ್ದು ತುಕ ಎಂಚ ಉಪ್ಪುನು ಬಂದು ನಲ್ಲ ಇದ್ದ ಫಸ್ಟ್ ಅಟೆಂಪ್ಟ್ ಒಂಜಿ ನಂತುಂಡೆ ನಂದು ಫಿಲ್ಟರ್ ಮೊಬೈಲ್ದು ಅದರ ಬ್ಲ್ಯಾಕ್ ಹಾಕೊಂಡು ವೈಟ್ ಹಾಕೊಂಡು ಬ್ಲ್ಯಾಕ್ ಅಲ್ಲ ಇಂಚಿನ ಒಂದೊಂದು ದಾದನು ಗೊತ್ತುಂಚು ಮೊಬೈಲ್ ದಾದ ಆದ ಸಿಚುವೇಶನ್ ನಮ್ಮ ಮೊಬೈಲ್ 3 ವರ್ಷ 3 ಇಯರ್ಸ್ ಆದ ಮೊಬೈಲ್ಗೆ ಅಂಚಾದ 2 hours later. ಇಲ್ಲ ತಾನೇ ಮಾಡ್ತೀನಿ ರೈಟ್ ಮೀನು ತುಪ್ಪು ಅಯ್ಯೋ ಕಣ್ಣು ಕೂಡ್ದುಂಡು The next day. ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಸೊ ದಾಟಿ ಗೊತ್ತುಂಡೆ ಸೊ ಕೋಟೆ ನೈಟ್ ನಾನು ವ್ಲಾಗ್ ಕಂಟಿನ್ಯೂ ಮಾಡ್ತಿದ್ದೆ ಏನಿತ್ತೆ ನೆಕ್ಸ್ಟ್ ದಿನ ಏನು ವ್ಲಾಗ್ ಮಲ್ತೊಂದಿರಲಿ ಪಂಡ ಎಂಡಿಂಗ್ ಕೊರ್ಸೇನು ಅಂಚದು ಕೊಡದೆ ದಾದ ಪ್ರಾಣಿ ಪಂಪ ಡ್ಯಾಡ ಪಂಡ ನನ್ನ ಹಸ್ಬೆಂಡ್ ಬಂದಾಗ ಚೂರು ಲೇಟ್ ಆಂಡ ನಾನು ಅರೇನ್ ಕಾತಂಡ ಏನು ನೀ ಫ್ರೈ ಆವಂದು ಪಂದ್ಯ ಅಂಡ ಅದು ಮತ್ತು ಯಾನೇ ಮಲ್ತೆ ಅಂಚ ಅದಕ್ಕೆ ಬಡವುಲ ಅಂತಲ್ಲ ಅಂಚ ಆ ಬಡವಡು ಬೊಕ ಫ್ರೈ ಆವಡು ಪನ್ಪುನ ನೆಟ್ಟು ಬೊಕ ಟ್ರೈಪೋಡ್ಲ ಇದ್ದಿತ್ತು ಟ್ರೈಪೋಡ್ ಇತ್ತದುಂಡ ಮೊಬೈಲ್ ದೀದಾಂಡಲ್ಲ ವೀಡಿಯೋ ಮಲ್ತುದಾನ ಸೊ ಅಂಚದ್ದು ಫ್ರೈ ಮಲ್ತಂತನ ಅಂಚದ ಇಂಕು ವೀಡಿಯೋದಲ್ಲ ಬ್ಲಾಗ್ದೆಲ್ಲ ನೆನಪಿಜ್ಜೆ ಇಂಕು ಅಂಚ ಫ್ರೈ ಆನೆ ಮಲ್ತೆ ಬೊಕ್ಕ ಯಾನೆ ಮಲ್ತೆ ಫಸ್ಟ್ ದೋರ ಪಟ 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 ಇಟ್ಟಿನ ಎಣ್ಣೆ ಪೂರ ರಟ್ಟದು ಹೊಡಿತಾನೆ ಬೊಕ್ಕ ತುಚ್ಪ 5 ನಿಮಿಷ ಓಕೆನಾ ಪಟ ಪಟ ಪೂರ ರಟ್ಟಣ ಎಂಚ ಮಲ್ತೆ ಒಂಜಿತ್ತು 10 ನಿಮಿಷ ಒಂದೊಂದು ಸೈಡ್ ಫ್ರೈ ಮಲ್ತೆ ಅಂಚ ಇತ್ತೆ ಖಾಲಿ ಅಂಡ್ ಎಡ್ಡೆ ಆತನಿಗೆ ನನ್ನ ಹಸ್ಬೆಂಡ್ ಪಂಡೇದು ఒక బిర్యానీలో కొర్రె పోయిద్ದೆ ಬಟ್ ಫಸ್ಟ್ ಟೈಮ್ ಮಲ್ತದೀನಿ ಎಂಕ್ಲೆಗ್ ಹೆಚ್ಚು ಕಮ್ಮಿ ದಾನ್ನ ಎತ್ತದ ದಾಂಡಲ್ಲ ಓಕೆ ಬೇತಕ್ಲೆಗೆ ಪ್ರಾಬ್ಲಮ್ ಆಯ್ರ ಬಲ್ಲೆ ಅಂಚದ್ಯಾನು ಏರೆಗ್ಲ ಕೊರೆ ಪೋತಿದ್ದೆ ಎಂಕ್ಲೆ ನಾನು ಫಸ್ಟ್ ಟ್ರೈ ಮಾಡ್ತೀನಂತೆ ಮೆರಡೆಲ್ಲ ಬಂದು ಫಸ್ಟ್ ಟ್ರೈ ಮಾಡ್ತೀನಂತ ಸೊ ಫಸ್ಟ್ ತೂಕ ಎಂಚ ಆತನಂದು ಸೊ ಪರ್ಫೆಕ್ಟ್ ಆತನ ಬಂಡೇದೆ ನಾನು ಯಾನೇ ಮಲ್ಪೊಡುಗೆ ಈತನ ಟಾರ್ ಮಲ್ತಂತೇಳಿ ನಾನು ಆ ಫ್ರೈಡ್ ಎಣ್ಣೆ ಮಿತ್ತು ಮಾಡಿ ನಾನು ಕಜಿಪ್ ಮಲ್ಪಾರೆಲ್ಲ ಬಂದ್ಪೇನೆ ನಡ ಕಜಿಪ್ ಮಲ್ಪಾನ ಅಂಡ ಬಿಸಲು ಎತ್ತನ ಇಟ್ಟಪ್ಪನು ಮತ್ತು ಹೆಂಗೆ ಆಯ್ತು ಜಾಸ್ತಿ ಗೊತ್ತು ನನ್ನ ವೀಡಿಯೋಸ್ ಪೂರ ತೂತು ಕಲ್ಪುಡು ಪರ್ಫೆಕ್ಟ್ ಆದು ಫ್ರೈಡು ಮೀನಿನ ಕಜಿಪ್ಪು ಅಂಚಂಬೂರ ಕತೆ ಸೊ ಇಂಚಾದಿತ್ತನ ಫಸ್ಟ್ ಟೈಮ್ ಇನ್ ಲೈಫ್ ಫಸ್ಟ್ ಟೈಮ್ ಯಾನು ಫ್ರೈ ಪಂಡ ಮೀನು ದೇಕದ್ದು ಫ್ರೈ ಮಲ್ತಿನ ಫಸ್ಟ್ ಟೈಮ್ ರಂಡಲ ನಂಬುವಾರ ಇಚ್ಚತ್ತ ಪನ್ನೊಡಾಂಡ್ಯಾನು ಅಡಿಗೆ ಕಲ್ತಿದ್ದೀನಿ ಮ್ಯಾರೇಜ್ ಆಗಿ ಬೊಕ್ಕ ಆಗೋತನ ಮತ್ತೆ ಪರ್ಫೆಕ್ಟ್ ಅದು ಬರ್ತದೆ ಹೆಂಗೆ ಕೂರ ಪಂಡ ಕಲ್ತಂಡ ಬೊಕ್ಕ ಹೆಂಗಿನ ಬೊಕ್ಕ ಪ್ರಾಕ್ಟಿಕಲ್ ಆದ ದೂರ ಮಲ್ತಂಡ ಓಕೆ ಲೈಫ್ ಲಾಂಗ್ ಅವನೇ ನಬ್ದಿಪ್ಪೆ ಅಂಚೆ ಅಂತ ಏತ್ ಎಣ್ಣೆ ಪೂರ ಕಟ್ಟುತ್ತಂಡು ಫ್ರೈ ಏತ್ ಎಂಚ ಆತನು ಮೀನಕ್ಕಿಂದು ಎಲ್ಲ ತಚ್ಕೊಂಡು ಸೊ ಒಂದು ತೂಲೆ ಗ್ಯಾಸ್ದ ಮಿತಿ ಏತು ಪೂರ ಎಣ್ಣೆ ರಟ್ಟದಂದು ಕೇವನೊಂತೆರಿಯ ಫ್ರೈ ಮಾಡ್ತೀನಿ ಅದು ಎಣ್ಣೆ ಪೂರ ರಟ್ಟಾದಿನೊಂದು ಮೂಲ ತಿರ್ತಿಲ್ಲ ಹೋದನೊಂದು ಫ್ರೈ ತಚ್ಪಾದ 1 ನಿಮಿಷ ಖಾಲಿ ಆಗ್ತದೆ ದೊಡ್ಡ ಮುಜುವರಿ ಇಂಚಾತು ಕರ್ತನೆ ತುಯಾರಿ ಶೋಕ್ ತೋಜಿನ ಬನ್ನಿ ತಿನ್ನೇರಂತ ಶೋಕ್ ಆಗ್ತದೆ ತುಯಾರಿ ಶೋಕ್ ಇತ್ತಲ್ಲ ಶೋಕ್ ಉಣ್ಣೊಂದು ಅರ್ಥ ಸೊ ತುಯಾರತ್ತ ಸಾಕ್ಷಿಗೆ ನಿಖಿಲಲ್ಲ ನಾನು ಫಸ್ಟ್ ಟೈಮ್ ಮಾಡ್ತಿದ್ದೀನ ಮೀನು ಫ್ರೈದ ಸಾಕ್ಷಿಗೆ ಏರಂಡಲ ಕೇಂಡ ನಿಕ್ಲು ಪನ್ಪರ್ ಏರಂಡಲ ಗೊತ್ತಿದ್ದ ನಿನಕ್ಲೆ ಎನ್ನಡ ಕೇಂಡ ಈ ಪೊಕ್ಕಡೆ ಪನ್ಪ ಬಂಡ ನಿಕ್ಲು ಸಾಕ್ಷಿ ಉಳ್ಳಾರು ವೀಡಿಯೋಸ್ ಉಂಡು ಫಸ್ಟ್ ಟೈಮ್ ಮಲ್ದಿನಿ
ಫ್ರೈ. ಸೊ ನೆಕ್ಸ್ಟ್ ವ್ಲಾಗ್ ಪೂರ ನಿಕ್ಲಿಗೆ ನಮ್ಮ ಮೆಮೊರೀಸ್ ಚೈಲ್ಡ್ಹುಡ್ ಮೆಮೊರೀಸ್ ಪಂಡ ಮರೆಯಾರ ಮದಪರ ಆ ಒಂದಿನ ನೆನಪು ಪೂರ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೆ. ಸೊ ಇಂಥ ವ್ಲಾಗ್ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ತು ತುಲೆ ನಾನೆಲ್ಲ ಜಾಸ್ತಿ ವೀಡಿಯೋ ಮಾಡ್ತಾರೆ ಟ್ರೈ ಮಾಡ್ಪೆ. ನಾನು ಇಂಕೊಂಚ ಜಾಬ್ ಬೋರ್ಡ್ ಕಲ್ತಿನಕ್ಲೆಗ ಒಂಜಿ ಮಂಡೆ ಬೆಚ್ಚ ಡಿಗ್ರಿ ಪೂರ ಆಯ್ನಕ್ಲೆಗ ಒಂಜಿ ಮಂಡೆ ಬೆಚ್ಚ ಜಾಬ್ ಒಂಜಿ ಪರ್ಫೆಕ್ಟ್ ತಿಕ್ಕುಂಡ ಹೋಗಿ ಇತ್ತೆದ ಕಾಲಡು ಕಲ್ತಿನಕ್ಲೆ ಜಾಬ್ ತಿಕ್ಕುಜಿ ಅರ್ಧಂಬರ್ಧ ಕಲ್ಪುಡ ಅಪ್ಪಗ ಮಾತ್ರ ಎಡ್ಡೆ ಜಾಬ್ ತಿಕ್ಕುಜಿ ಕಲ್ತಿನಕ್ಲೆ ಪರ್ಫೆಕ್ಟ್ ಕಲ್ತಿನಕ್ಲೆ ಜಾಬ್ ಕರೆಕ್ಟ್ ತಿಕ್ಕುಜಿ ಅಂಚಿನ ಪರ ಪರಿಸ್ಥಿತಿ ನಮ್ಮ ಇತ್ತೆದ. ಸೊ ಇನ್ನಿತ ವ್ಲಾಗ್ ಇಷ್ಟ ಅಂದ್ರೆ ಲೈಕ್ ಮಲ್ಪ್ಲೆ. ಥ್ಯಾಂಕ್ ಯು.